ನಿಗುಲು ಎನ್ನೊಂದಿಪ್ಪರು ಓಲಿತ್ತೆ ಯಾನ್ ಈತ್ ಸಮಯ ಜೂವಲ ಇತ್ತೆನ ದಾದನ ಅಂದ್ ಕೋಡೆ ದೆರ್ಪುನಗ ಬೂರ್ದಿನಂತ ಬಡಕ್ಕಂದು ಪಿಂಕಿ. ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ, welcome back to the channel Shetty's think peace. ಬೊಕ್ಕ ಎಂಚಲ್ಲಾರ್ ನಿಗುಲ್ಪುರ ಮಾತೆಲ್ಲ ಖುಷಿ ಖುಷಿ ಆ ಸೌಖ್ಯ ಎಲ್ಲರೂ. ನಿನ್ನೆ ಯಾ ವಾಕಿಂಗ್ ಪಿದಾಡ್ದಿನಿತ್ತೆ ಕಾಣ ಕಾಣದ ಪೊರ್ತು 6:30 ಗಂಟೆ ಆನ್ ಬೈದುಂಡು. ಅಂಚ ಒಂಚೂರು ಜೀವೋಗ್ಲ ಎಡ್ಡೆತೆ. ಬೊಕ ಯಾನ್ ಊರು ಬೈದೆ. ಅಂಚ ನಿಗುಲು ತೂವೊಂದಿಪ್ಪೊಲಿ, ಕಾಡ್ದ ಮಧ್ಯೊಡು ನಡ್ತೊಂದು ಪೋಂದುಲ್ಲ ಯಾನ್. ನಿಗುಲು ಎನ್ನೊಂದಿಪ್ಪರು ಓಲಿತ್ತೆ ಯಾನ್ ಈತ್ ಸಮಯ ಜೂವಲ ಇತ್ತೆನ ದಾದನ ಅಂದ್. ದೇವರ ದಯೆಟ್ ದಾಲ ತೊಂದರೆ ಆದಿತ್ತಿಜಿ ಎಂಕ್, ಬೊಕ್ಕ ಪೂರ ಎಡ್ಡೆನೆ ಇತ್ತುಂಡು. ಯಾನ್ ಒಂಚೂರು ಬ್ರೇಕ್ ಗೆತೊಂದಿತ್ತೆ ಯೂಟ್ಯೂಬುಡು. 2 ತಿಂಗೊಲು ಆನ್ ಬತ್ತನ ಅಂದ್ ಯಾನ್ ಲಾಸ್ಟ್ ವೀಡಿಯೋ ಪಾಡ್ದು ಆಯ್ಡ್ ಬೊಕ್ಕ ವೀಡಿಯೋನೇ ಮಲ್ತಿತ್ತಿಜಿ. ಅಂಚಾದ್ ಇನಿ ಮನಸ್ಸು ಮಲ್ತುದು ವೀಡಿಯೋ ಮಲ್ತೊಂದುಲ್ಲೆ ಯಾನ್. ಚೂರ್ಲ ಮನಸ್ಸು ಇಜ್ಜೆ ಎಂಕ್ ಸತ್ಯ ಪನೊಡಾಂಡ, ದಾದನ ಒಂಜಿ ಮೋಟಿವೇಶನೇ ಇಜ್ಜಿ. ಬೊಕ್ಕ ಮೇನ್ ರೀಸನ್ ವೀಡಿಯೋ ಮಲ್ಪಂದಿನೇಕ್ ಪನ್ನಗ, ಎನ್ನ ಯಾನ್ ಒಂಚೂರು ಇಂಟ್ರೋವರ್ಟ್, ಎಂಕ್ ಒಂಚೂರು ನಾಚಿಕೆದ ಸ್ವಭಾವ. ಯಾನ್ ಅಂಚ ಮಾತೆರ್ನ ಎದುರು ಬರ್ಪಿನ ಪಾತೆರುನ, ಮೇಯ್ನ್ ಆದ್ ಒಂದು ಕ್ಯಾಮ್ರಾನ್ ಪತ್ತುದು ದುಂಬು ಪೂರ ಸೆಲ್ಫಿಲ ಗೆತ್ತೊಂದಿತ್ತಿಜಿ ಯಾನ್, ವೀಡಿಯೋ ತ ದೂರದ ವಿಷಯ. ಯಾನ್ ಕಾಲೇಜ್ ಮುಟ್ಟ ಕಲ್ತಾಯ್ನ ಮುಟ್ಟ ಎನ್ನ ಇಂಚನೆ ಇತ್ತೆ ನನ್ನ ಸ್ವಭಾವ. ಇಡ್ ಬೊಕ್ಕಲ ಇತ್ತುಂಡು, ಇಜ್ಜಿಂದತ್ತು. ಒಂಚೂರು ಓಪನ್ ಆರೆ ಸ್ಟಾರ್ಟ್ ಆಯೆ ಯಾನ್, ಜನಗಳ ಪಾತೆರ ಸ್ಟಾರ್ಟ್ ಮಲ್ತೆ, ಒಂಚೂರು ಧೈರ್ಯ ಬತ್ತುಂಡು. ಬೊಕ್ಕ ಎನ್ನ ಹಸ್ಬೆಂಡ್ ಲೈಕ್ ಮೋಟಿವೇಟ್ ಮಲ್ತೇರು, ವೀಡಿಯೋ ಮಲ್ಪುಲ, ವ್ಲಾಗಿಂಗ್ ಯಾನ್ ಕೈ ಪಾಡಿ ಐತೆ ಅವೆಂತ ಬುಡ್ಪಿನಲ್ ಕಲಿ ಇಜ್ಜಿ ಯಾನ್ ಮಧ್ಯೋಡು. ಕಾರಣ ಮಸ್ತ್ ಬರ್ಪುಂಡು, ಬ್ರೇಕ್ ಗೆತೊನೊಲಿ ಅಂಡ ಕ್ವಿಟ್ ಮಲ್ಪುಜಿ ಯಾನ್, ಟ್ರೈ ಮಲ್ಪೆ ಯಾನ್. ಅವು ಇತ್ತೆ ಅವೇ ಸ್ವಭಾವ ಎನ್ನೈತೆ ಕೂಡ ಬೈದು. ಎಂಕಿತ್ತೆ ಮನಸ್ಸಾಪುಜಿ ಪಾತೆರೆ, ಕ್ಯಾಮರಾ ಎದುರು ಬರ್ರೆ ನಾಚಿಗೆ ಆವೊಂದುಂಡು ಎಂಕಿತ್ತೆ. ಅಂಚ ಮಧ್ಯ ಮಧ್ಯ ಟೈಮ್ ಗೆತೊನೊಂದಿತ್ತೆ. ಬೊಕ್ಕ ವ್ಲಾಗಿಂಗ್ ಪೂರ ಆತ್ ಸುಲಭದ ಕೆಲಸ ಅತ್ತು. ಕಾನ್ಫಿಡೆನ್ಸ್ ಬೋಡು ಐಕ್, ಒಂಚೂರು ಪೇಷನ್ಸ್ ಬೋಡು, ಹಾರ್ಡ್ ವರ್ಕ್ ಬೋಡು. ಯಾನ್ಲ ದುಂಬು ಎನ್ನೊಂದಿತ್ತೆ, ಏರ್ ಪೂರ ವ್ಲಾಗ್ ಮಲ್ತೈತೆರ್, ಯೂಟ್ಯೂಬ್ ಪೂರ ವೀಡಿಯೋಸ್ ಪಾಡೊಂದಿತ್ತೆರ್, ಮೊಗುಲು ದಾದಯ ವೀಡಿಯೋ ರೆಕಾರ್ಡ್ ಮಲ್ಪೆರ್ ಪಾಡುವೆರ್, ಅಂಚ ದಾಲ ಇಜ್ಜಿ. ಎಂಕಿತ್ತೆ ಅರ್ಥ ಆಂಡ್. ದಾಯೆ ಯಾನ್ ಖುದ್ದು ಮಲ್ತೊಂದುಲ್ಲ, ಯಾನ್ ಸ್ವತಃ ಮಲ್ತೊಂದುಲ್ಲ. ಅಂಚ ದಿಕ್ನಾಗ ನಮ್ಮ ಏರೆಗ್ಲ ಕಿನ್ಯ ಮಲ್ತು ಪೂರ ಪಾತೆರ ಎಲ್ಲಿ ಆ ವಿಷಯಡು. ಕೆಲಸ ಕೆಲಸನೇ ಓವೇ ಆದಿಪ್ಪಾಡು. ವ್ಲಾಗಿಂಗ್ಲ ಮಸ್ತ್ ಸ್ಟ್ರೆಸ್ದ ಕೆಲಸ ಆದುಂಡು. ಟೈಮುಡು ಅಪ್ಲೋಡ್ ಮಲ್ಪೊಡಾಪುಂಡು. ಇರು ಒರ ಅಪ್ಲೋಡ್ ಮಲ್ತಾಡ ಎಲ್ಲ ಕೂಡ ನಿ ಕಂಟೆಂಟ್ ನಾಡೋಡಾಪುಂಡು. ಇತ್ತೆ ದೊಡ್ಡನೆ ಇಲ್ಲಡುಲ್ಲ ಯಾನ್, ದೊಡ್ಡನೆ ಇಲ್ಲಡಿತ್ತೆ ಅಮ್ಮಗ್ ಒಂಚೂರು ಹೆಲ್ಪ್ಲ ಮಲ್ತೊಂದುಲ್ಲ ಯಾನ್. ನಮ್ಮಡ ಪೆತ್ತ ಪೂರ ಉಂಡು, ಪೇರ್ ಪೂರ ಪತ್ತೊಂದು ಎಂಚ ದಿನ ಪೋಪುಂಡು ಎನ್ನ. ಇನ್ನೊಂಚೂರು ಬೇಗ ಲಾಕಿ ಇಜ್ಜಿ ನಾನು 7:30 ಲಕ್ಕೊಂದಿತ್ತೆ, 7:30ಕ್ಕೆ. 7:30ಕ್ಕೆ ಲಕ್ಕದು ಪೇರ್ ಪತ್ತೊಂಪೊಂದಿತ್ತೆ ಯಾನ್ ಡೈರಿಗೆ. ಐಡಿಯಾ ಆಪುಂಡು, ಒಂಚೂರು ಹೆಲ್ತ್ ಎಡ್ಡೆ ಆಪುಂಡು. ಇಂಕೊಂಚೂರು ಸಪುರಲ್ಲ ರೆಂಡು. ಯಾನ್ ಕೋಡೆನೆ ವ್ಲಾಗಿಂಗ್ ಮಲ್ಪುಗ ಪಂದ್ ವರ ಕ್ಯಾಮರಾ ದೆರ್ತೆ. ದೆರ್ಪುನಾಗ ಎಂಕ್ ಉಂದು ಒಂತ ನಮೂನೆ ಆಂಡ್. ಎಂಕ್ ಮಸ್ತ್ ಟೈಮ್ ಬೊಕ್ಕದು ಕ್ಯಾಮರಾ ದೆರ್ತೀನಿ. ಬೊಕ್ಕ ನಾಚಿಗೆದಲ್ಲಿ ಕಾಣಿ ಎನನ್ ತೂದು ಎಂಕ್ ನಾಚಿಗೆ ಆಂಡ್ ಕ್ಯಾಮ್ರಾಡ್. ಬೊಕ್ಕ ಯಾನ್ ಅಡೆಗೆ ಕ್ಯಾಮರಾ ಅಂತ ಇರ್ತದಿಯೇ, ಬೊಕ್ಕ ಎನ್ನ ಕೆಲಸ ಮಲ್ತೊಂದು ಪೋಯೆ. ಇತ್ತೆ ನಿಕುಲು ಅಂದಾಜಿ ಮಲ್ಪೊಲಿ, ಒಂಜಿ ಮನುಷ್ಯನ ಥಿಂಕಿಂಗ್ ಒಂಜೆಲ ಉಪ್ಪುಜಿ ಆಪಲ. ಕೆಲವು ಸತೆ ಧೈರ್ಯ ಇಪ್ಪು, ಕೆಲವು ಸತೆ ಪೋಡ್ತದಿಪ್ಪು. ನಿಕ್ಲೆಗ್ ಯಾನ್ ಈ ರೋಡ್ ಲೆತ್ತೊಂದು ಬೈದೆನ ಅಂದತೆ, ಎನ್ನ ಫಸ್ಟ್ ವ್ಲಾಗ್ ಯಾನ್ ಮಲ್ದತೆ ಅವು ಎನ್ನ ಮುಲ್ತುರ್ದೆ ದೊಡ್ಡನೆ ಇಲ್ಲಾರ್ದೆ ಮಲ್ದಿನಿ. ಅಂತಲೆ ಇಂಚ ಉಂಡು ರೋಡು. ಕಾಡಂದು ಪಂಡ್ರೆ ಆಪುಜಿ, ಒಂಚೂರು ಬಲ್ಲೆ ಬಲ್ಲೆ ದಲ್ಕೊಂಡು ದುಂಬು ಫುಲ್ ಕಾಡು ಇತ್ತಂಡು. ಇತ್ತೆ ಎಂಚ ಪನ್ನಾಗ ಪೂರ ಕಟ್ತೆರತೆ. ಬೊಕ ಒಂದು ಗೇಟ್ ಪೂರ ಇತ್ತುಜಿ ದುಂಬು, ಇತ್ತೆ ಗೇಟ್ ಪೂರ ಮಲ್ತೆರ್. ನೀರು ಪೋದು ಪೂರ ಕಣ್ಣಿಲ ಆತುಂಡು ನೆಟೆ. ಕೋಡೆ ಜೋರು ಬರ್ಸಲ ಬೈದುಂಡು ನೆಟೆ. ನೆಟೆ ತುಲೆ ಒಂದು ಬನ ಉಂಡು ನೆಟೆ, ನಾಗನ ಬನ. ಸಂಕ್ರಾಂತಿಗ್ ಪೂರ ಬಾಕಿಲ್ ಪೂರ ಓಪನ್ ಮಲ್ತುದು ಪೂಜೆ ಪೂರ ಮಲ್ಪೆರ್. ಮಸ್ತ್ ಲಾಯ್ಕ್ ಉಂಡತೆ ಇಲ್ಲ್ ತೂವರೆ. ಪೆತ್ತ ಬೊಕ್ಕ ಕಂಜಿ ಬಾವು ಪೇರ್ ಪರ್ಪಿನ ನಿಲ್ಕೊಂತುಲ್ಲೆ ಅಡಿರ್ದು ನಾಲೆ ಪಿರ ಪಾಡ್ದು. ಕೋಡೆ ಆ ಕಂಜಿಗ್ ಚೂರ್ಲ ಹುಷಾರ್ ಇತ್ತಜಿ. ಬೊಕ್ಕ ಅಮ್ಮ ಇಲ್ಲದನೆ ಪೂರ ಮರ್ದ್ ಮಲ್ತುದು ಐಕ್ ಹುಷಾರ್ ಮಲ್ತೆರ್. ಡಾಕ್ಟರ್ನೆಲ್ಲ ಲೆತ್ತಿತ್ತೆರ್, ಮಾತ್ರ ಡಾಕ್ಟರ್ ಬತ್ತಿಜೆರ್ ಅತೆ ಅಮ್ಮ. ಇರೇನ ಮರ್ದ್ ಮಲ್ತಿತ್ತಾರೆ ಕೋಡೆ? ಇಲ್ಲದನೆ ತುಲೆ ಇತ್ತೆ ಗಟ್ಟಿ ಉಂತುದೆ. ಕೋಡೆ ಬೂರೊಂದಿತ್ತೆ, ಒಂಚೂರು ವೀಕ್ನೆಸ್ ಉಂಡು ನೆಕ್. ಅಂಡ ಒಂಚೂರು ಎಡ್ಡೆ ಆಂಡ್. ಬಂಜಿಡ್ ದಾಲ ಇಜ್ಜಿ ಇತ್ತೆ, ಪಜಿರ್ ಪೂರ ತಿನ್ಪೊಡು ಅಲ್ಲ ಶೇಂತಿ ಅಂದ್ಗೆ ಬೋರಿ ಅಂದ್. ಕೋಡೆ ದೆರ್ಪುನಕ ಬೂರ್ದಿನತ ಬಡಕ್ಕಂದು ಯಾನ್ ಎನ್ನೆ ದಾದನ ಆಪುಂಡು ಪಂದು ಅಂಚೆತ್ತನ್ ಕೋಡೆ. ಒಂದು ತಾದಿ ಎಂಕ್ ಪೇರ್ ಪತ್ತೊಂದು ಪೋಪಿನಲ್ಲಿ ಒಂದೇ ತಾದಿ. ಬೊಕ್ಕ ಕೋಡೆ ಒಂಜಿ ಏತ್ ಜೋರು ಬರ್ಸ ಬೈದನ್ ಬಯ್ಯಾಗ ತುಲೆ ಕೆಯ್ ಪೂರ ಅಡೆಗೆ ಅಡ್ಡ ಬೂರ್ದು. ಬೊಕ ಒಂದು ಕೆದು ತುಲೆ ಜಿಂಜಿದ ನೀರು ನೆಟ್ಟಿಡ್ದೆ ನಾನು ನೀರು ಪೂರ ಅಡೆಗೆ ಪಾಡ್ದು ನಿಂಕೆನ್ನು. ಕಲಂಕ್ ನೀರು ಮಾತ್ರ ಗುಂಡಿಲೆ ಪಾತೆ. ದೊಡ್ಡಲ್ಲ ಲಕ್ಕಿನಾತೆ ಇತ್ತೆತ್ತೆ ಇವಾಗ ಎಂಚಲ್ಲ ದೊಡ್ಡ ಯಾ ನಿನ್ನ ನಡ್ತೊಂದು ಬತ್ತೆ ಮಿತ್ತಬೋದು ಮಿತ್ತಬೋದು ನಡ್ತೊಂದು ಬತ್ತೆ ಕಂಚಲ ತಪ್ಪು. ಹ್ಞೂ ಚಿತ್ತ ಚೊರಕ. ಹ್ಞೂ ನಮ್ಮ ಪುಚ್ಚ ಪಿಂಕಿ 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 ದಾದಾ ಇತ್ತ ಕೊರ್ಪರ ಕೂಡ ತುಕ ಏನ ತಪ್ಪು ಬಚ್ಚಿರೆ ಕಂಚಲ ತಪ್ಪು. ಅವೇನೇನ ಪೂಜೆ ಹೋಗಿ ಮಲ್ಲೆ ಜನ ಒಂದು ತಿಂಗಳ ತುಳಸಿ ತಪ್ಪು ತಿನ್ಪನಾಯಿ. ಕೊರಿ ಅಂಚಂಡ ಕಂಜಿಲುಲ್ಲ ಓ ಅಂಚಿದ ಪೊಣ್ಣುಗೆ ಇಂಚಿ ದಾಂಡ್ ಕಂಜಿಗೆ ದಾತಂಬೆ ಬಡಾಪುಂಡ. ಹ್ಞೂ ಬಡಾಪುಂಡ ಮುಂಡೊಡೊಂಜಿ ಬೊಲ್ದುದ ಟಿಕ್ಕಿ ದಲ್ಕೊಂಡು ದಾತಂಬೆ. ಹ್ಞೂ ಪಿಂಕಿ ಪಿಂಕಿ ದಾದ ಬಲ ಪಿಂಕಿ ಪಿಂಕಿ ದೊಡ್ಡ ನಟ ಗೊಬ್ಬರು. ಈ ರೀತಿ ಕೈ ಪೂರ ಪಾಡಿ ಪರ್ಕೊಂಡು ಪಿಂಕಿ ಪಿಂಕಿ ಯಾನ ಪೇರ್ ಕೊರ್ದು ಬತ್ತೆ ತೂವಲ್ಲಿ can ಇಂಕ್ ಪೇರ್ ಕೊರ್ತು ಇಲ್ಲ ಪೋನಾಗ ಅರ್ಧ ಗಂಟೆ ಬೋಡು ಅರ್ಧ ಗಂಟೆ ತಾಗುಂಡೆ ಬೊಕೊಂಜಿ ವಾಕಿಂಗ್ ಮಲ್ತಿನಲ್ಕಲ ಆಪುಂಡು ತುಲೆ ಬೇಗತ್ ಬೇಗತ್ ಪೋತೆ ಪುರಾಣ ನೆಟ ಫುಲ್ ತೋಟನೇ ಲಾಯ್ಕ್ ಆಪುಂಡು ಖುಷಿ ಆಪುಂಡು ತೋಟದ ಮಧ್ಯೆ ನಡ್ತೊಂದು ನಡ್ತೊಂದು ಪೊರೆ ತೂವರೆಲ್ಲ ಖುಷಿ ಆಪುಂಡು ಮನಸ್ಸುಗ್ಲ ಶಾಂತಿ ತಿಕ್ಕೊಂಡು ತುಲೆ ಪೂರ ತೋಡು ತೋಟ ಪೂರ ತೂವರೆ ತಿಕ್ಕೊಂಡು ಉರ್ಲುಂಡು ನೇಚರ್ ಉಂದು ಇದು ಅಮ್ಮ ಬರೋಂದಿತ್ತೇರು ಇಂಚ ಪೂರ ಬಲ್ಲೆ ಬಲ್ಲೆ ಉಪ್ಪುಂಡು ಕಾರ್ದಡಿ ತೂವೊಂದು ಬರೋಡಪ್ಪನಾತೆ ಕೋಡದ ಬರ್ಸೋಗ್ತಲೇ ತೋಡು ಜಿಂಜಿದ ನೀರು ಚುಚ್ಚೂರು ಜಾಸ್ತಿ ಜಿಂಜಿದಜಿ ಇಂಕ ಮಾರಿ ಪೋಡಿಗೆ ಪಿನ್ ಎತ್ತ ಒಂದು ಒಳ್ಳೆ ತುಂಡು ಮಿನಿ ಅಂಡ ತುಲೆ ಇಂಚ ಉಂಡು ಮರತ ತುಂಡುಲು ಯಾನ್ ಶೂ ದಾಯ ಪಾಡೊಂದು ಪೋಪಿನ ಅನ್ನಾಗ ಒಂದು ಪನಿ ಪನಿ ಅತೆ ಮನ್ನಾಗ ಕೆಸರು ಪೂರ ಉಗುರ್ದು ಇಡೇಟ್ ಕುಲ್ಲುಂಡು ಎನ್ನ ಎಂಕ್ ಆಲ್ರೆಡಿ ಒಂಜಿ ಕಾರ್ದ ಉಗುರು ಬೇನೆ ಲಕ್ಕದುಂಡು ಐಕೆ ಇತ್ತೆ ಕಾಂಡೆ ಶೂ ಪಾಡೋಪೆ ಬಯ್ಯ ಮುಟ್ಟ ನುಂಗುಂಡು ಒಂದು ದೊಂಬು ದಾಲ್ ತೊಂದರೆ ಇಜ್ಜಿ ಇಂಕ ರಡ್ಡ್ ಉಗುರ್ದ ಮಧ್ಯಡು ಕಲ್ಲು ಪೊಯ್ಯೆ ಏನನ ಕುಲ್ದುಂಟು ಬ್ರಷ್ ಪಾಡ್ದು ದೇಕಂಡಲ ಪೋಪುಜಿ ಐಕ್ ಇಲ್ಲದನೆ ಮರ್ದ್ ಮಲ್ತೆ ಸುಣ್ಣ ಪೂರ ಪಾಡಿಯೆ ಒಂಚೂರು ಬೇನೆ ಕಮ್ಮಿ ಉಂಡು ಎಂಕ್ ಅಂಚ ದೆಕ್ಕೊಂದುಲ್ಲೆ ಡೈಲಿ ಏತ್ ಕ್ಲೀನ್ ಮಲ್ತೊಂದಿಲ್ಲ ಯಾವ್ಜಿ ಇಂಚ ನೇಚರ್ಡ್ ನಮಕ್ ಒಂಜಿ ಸ್ಯಾಕ್ರಿಫೈಸ್ ಮಲ್ಪೊಡಾಪುಂಡು. ಯಾನ್ ಪೋನಗ ದಾಯ ರೆಕಾರ್ಡ್ ಮಲ್ತಿಜಿ ಪನ್ನಗ ಒಂಜಿ ಕೈಟ್ can ಉಪ್ಪುಂಡು ಪೇರ್ ಉಪ್ಪುಂಡು ಬೊಕ ಇಂಚ ಪುನೀಟ್ ಪೂರ ನಡ್ತೊಂದು ಪೋನಾಗ ಇಂಚ ಕ್ಯಾಮರಾ ತೊಗೊಂಡು ಬತ್ತಾಡ ಒಂಚೂರು ಬ್ಯಾಲೆನ್ಸ್ ಹತ್ತನೆ ಅನ್ಬೊಕ ಕಂಡೋಗಿ ಬೊಕ ಅವೇ ಕ್ಯಾನಡ ಹಿಂಗೆ ಮಂಡೆ ಬೂರು ಐಕ್ ಬೊಕ ಪೇರ್ ಮಿನಿ ಗೂಸುಂಡ ಪೂರ ತೋ ಯಾನ್ ರಿಸ್ಕ್ ಗೆತೊಂಜಿ ಐಕ್ ಪಿರ ಬರ್ನಾಗ ರೆಕಾರ್ಡಿಂಗ್ ಸ್ಟಾರ್ಟ್ ಮಲ್ತೆ ಯಾನ್. ಉಂದೆ ನಮ್ಮ ಊರ್ದಾಗಲೇ ಉಂದೆ ತೋರ ತಿಕ್ಕೊಂಡು ಅಲ್ಲೇ ಬರ್ಸೋಕೆ ಪೂರ ಕೀ ಪೂರ ಮಗುರ್ದುಂಡು ಕೋಡೆ ಜೋರು ಬರ್ಸ ಬಯ್ಯ ಬಯ್ಯ ಅನಗ. ಚಾತಬಾಯಿಗೆ ಅಮ್ಮ ಮಲ್ಲಿನ ಅಮ್ಮನ ಸ್ಪೆಷಲ್ ಸೇಮಿಗೆ ಉಪ್ಪಿಟ್ಟು, ಉಪ್ಪು ಕರಿ ದಾದ ಒಂದು ಪರ್ನಿಕ್ ಸೇಮಿಗೆದ ಉಪ್ಮಾ ಬೊಕ ಚಾ. ಚಾ ಒಂಚೂರು ಕನೆರ ಅಣ್ಣ ಅಂದು ಮಲ್ಲೆ ಜೋಡು ಕಾಂಡೆ ಲಕ್ಕದು ಒಂಜಿ ಗ್ಲಾಸ್ ಜೀರಿಗೆದ ಕಷಾಯ ಪರಿ ಯಾನ್ ಇನಿರ್ದು ಸ್ಟಾರ್ಟ್ ಮಲ್ಪೊಡು ಪಂದುಲ್ಲೆ ಯಾನ್ ನಡಪುಣತ ನಡತ್ ಪೂರ ಬೆಗತ್ತದ ಪೋಪುಂಡು. ಒಂಜಿ ಚಮಚ ಜೀರಿಗೆ ನೀರುಡು ಪಾಡ್ದು ಕೊದ್ದೆ ಅಂಡ ಐತ ಒಂದು ಪರೋಲಿ ನೀರು ಎಡ್ಡೆ ಆಪುಂಡು ಜೀವೊಗು ಸಪುರಲ ಆಪುಂಡು ಐಟ್. ನೆಟೆ ನಮ್ಮ ಇಲ್ಲಡ್ ಬಗೆ ಬಗೆತ ಪ್ರಾಣಿಡು ಪೂರ ಬರ್ಪ, ನಾಯಿ ಪುಚ್ಚೆ ಪಕ್ಕಿ ನವಿಲು ಉಚ್ಚು ಪೂರ ಬರ್ಪ. ಇತ್ತೆ ತೂಲೆ ಒಂಜಿ ಪೊಸಾತ ಪ್ರಾಣಿ ಬತ್ತುಂಡು ಕುಡೊಂಜಿ ನಾಯೆಯು ಮಾತ್ರ ಅಂಚಿ ಸೈಡ್ ದ ತೋಜುಂಡು ಮಿತ್ತದಗಲ್ನ ಇಡಲ ಇಡಲ ಮೊರಣೆರ ಬತ್ತಿತ್ತೆ ಹಾಗೆ ನಮ್ಮ ಮಾಮ ದೋಸೆ ಪಾಡಿಯೆರ್ ಐಕಿತ್ತೆ ಇನ್ನಿಲ್ಲ ಬತ್ತೆ ದಾಲ ತಿಕ್ಕುನ ಪಂದ್. ನೆತ್ತ ಕಲ್ಲರ್ ಬೇತನೆ ಸ್ಟೈಲ್ದ ನಾಯಿ ನೆಟ್ ಕ್ಯಾಮರಾಡ್ ಗೊತ್ತಾಂದಿಜ್ಜಿ ಅದು ಒಂಜಿ ಯುನೀಕ್ ಉಂಡು ವೈಟ್ ಬ್ರೌನ್ ಬ್ಲ್ಯಾಕ್. ಪೋ ನಿಮ್ಮೆತ್ತ ರಡ್ಡ್ ಸರ್ತಿ ಪೆಟ್ಟು ತಿಂಡೆ ನಮ್ಮ ಇಲ್ಲದ ಪುಚ್ಚದ ಕೈಡ್ದು. ಹಾಂ ಈ ರಡ್ಡ್ ಸರ್ತಿ ಪೆಟ್ಟು ತಿಂಡ ಆಲ್ನ ಕೈಟ್ ಇಕ್ ದಾನಿ ಪಿಂಕಿ ಒಲ್ಲ ಪಿಂಕಿ ಆಯ್ ಮಾಕಿನೊಂದು ಪಿಂಕಿ ಪಿಂಕಿಗೆ ಇಷ್ಟ ಹೆಚ್ಚಿಗೆ ಆಯ್ ಬೈದಿನ ಅಲ್ಲ ಗುರ್ರುಗೆ. ಪಿಂಕಿ ನಿಂಗೆ ಇಷ್ಟ ಹೆಜ್ಜೆ ಬತ್ತಿನಾ? ಹಾಂ ಬಚ್ಚಿ ಪುಚ್ಚ ನೀಕ್ ಇಷ್ಟ ಮಲ್ಪುಜಿ. ಎನ್ನ ಅವಸ್ಥೆ ಎಂಚ ದಾಯಗಾತನ್ ಪನ್ನ ಯಾನಿತ್ತೆ ದಿಕ್ಕೆಲ್ ತೂ ಮಲ್ತೊಂದುಲ್ಲೆ ಅಮ್ಮ ಒಂಚೂರು ಹೆಲ್ಪ್ ಮಲ್ತೇರ್ ಎಂಕ್. ಬೊಕ್ಕ ಯಾನೊಂಜಿ ಎಣ್ಣೆ ಮಲ್ಪರೆ ಪೋಂದುಲ್ಲೆ ತರೆಕ್ ಪಾಡ್ರೆಗೋಸ್ಕರ ಹರ್ಬಲ್ ಆಯಿಲ್ ಇಲ್ಲಡ್ ಮಲ್ದಿನಾನೆ ಅವು ಯೂಟ್ಯೂಬ್ ತೂಯೆ ಯಾನ್ ನಿಗುಲ್ ತೂ ತೆಲ್ಪುವರ್ ಪೂರ ಇಂಗ್ರೀಡಿಯೆಂಟ್ಸ್ ಪೂರ ತೂಯಡ ನಿಗ್ಲೆ ತೆಲ್ಕೆ ಬರು ಉಂದು ದಾದ ಮೂಲು ಮಲ್ಪರೆ ಪೋಂದುಲ್ಲೆ ಉಂದು ತೂಕ ಟ್ರೈ ಮಲ್ಪುಗ. ಈತ್ ವಸ್ತುಲೆನ್ ಯೂಸ್ ಮಲ್ತದಿತ್ತೆ ಎಣ್ಣೆ ಮಲ್ಪೆನ ಇತ್ತೆ ತುಲೆ ನೀರುಳ್ಳಿ ಉಂಡು, ಒಂದು ಬೇವರೆ ದೀರೆ, ಒಂದು ತುಳಸಿ ದೀರೆ, ಮದ್ಯೊಡು ದಾಸವಾಳ ದೀರೆ, ಮೆತ್ತೆ ಬೊಕ ಸಾಸೆಮಿ ಬೊಕ ಕೆಲವು ಪೂರ ಇತ್ತುಂಡು ಎಂಕ್ ಈತ್ ತಿಕ್ಕುಂಡು ಅಂಚ ನೆತ್ತನೆ ಮಲ್ಪೆ ಯಾನ್. ಉಂದು ದೀತೆ ಬಾಜನ ಇತ್ತೆ ಎಣ್ಣೆ ಪಾಡ್ಗ ಸುರೂಟು ಎಣ್ಣೆ ಊಲ ಗೆತೊನೊಲಿ ಇನ್ನ ಉಂದು ಎಣ್ಣೆ ಗೆತೊನೊಂದುಲ್ಲೆ ದೀಪಗ್ ಪಾಡುನ ಈತ್ ಪಾಡಿಯೆ ಯಾವನ್ ತೋಜುಂಡು ಇತ್ತೆ ಪೂರ ಉಂದು ಪಾಡ್ಗ. ಸಮ ಐತೆ ನೆತ್ತ ಪೂರ ಅಂಶ ಪೂರ ಎಣ್ಣೆಡ್ ಬರೋಡು ಅದನ್ನೆಟ್ ಒಂದೇನು ಏನು ಬೆಚ್ಚ ಮಲ್ಪೆ ಇಂಚೆನೆ. ಈ ಕೋಡೆ ಬಾರಿ ಬಾರಿ ಟ್ರೆಂಡ್ ಆವೊಂದುಂಡು ಮಾತೆಲ್ಲ ದಿಕ್ಕೆಲ್ಲೆಡೆ ಅಟ್ಟಿಲ್ ಪೂರ ಮಲ್ಪುನುಂಡು ಅಂಚ ಯಾನ್ ಒಂಚೂರು ಟ್ರೈ ಮಲ್ಪುಗಂದು ದಿಕ್ಕೆಲ್ಲೆಡೆ ಮಲ್ತೊಂದುಲ್ಲೆ ಒಂದೇನು. ಒಂದು ಸಮ ಕಾಯಿ ಅಡುಗೆ ಎಣ್ಣೆ ಬೆಚ್ಚ ಆತುಜ ಅಂದ್ ಗೊತ್ತುಜಿ ಕಾಯೊಂದುಂಡು ತುಲಿ ಎಣ್ಣೆಡ್ ಗುಜು ಗುಜು ಪನೊಂದುಂಡು ಉಂದೆನ್ ಇಂಚನೆ ದೀಕ ಅದನೆಟ್ ಯಾನ್ ಬೇತೆ ಕೆಲಸ ಮಲ್ತ್ ಬರ್ಪೆ. ಎಣ್ಣೆ ಆತುಂಡು ಪೂರ ಕರ್ಂಚಿದ್ ಪೋತುಂಡು ಇಂಚ ಆತುಂಡು ನೆತ್ತ ಮಾತ ಸ್ಮೆಲ್ ಒಂಚೂರು ಆತ್ ಎಡ್ಡೆ ಇಜ್ಜಿ ನೀರುಳ್ಳಿದ ಸ್ಮೆಲ್ ಬರ್ಪುಂಡು. ಯಾನ್ ಲಾಯ್ಕ್ ಡಬ್ಬೆಡ್ ಜಿಂಜರ್ ಇತ್ತೆ ಚಪ್ಪೆ ಆತುಂಡು ಚಪ್ಪೆರ ಬುಡ್ದಿತ್ತೆ ಯಾನ್. ಸೊ ಉಂದೆನ್ ಒಂಜಿ ಕಿನ್ಯ ಪ್ಲಾಸ್ಟಿಕ್ದ ಬಾಟಲ್ ಮಿನಿ ಪಾಡ್ದಿತ್ತೆ ಯಾನ್. ಕೋರಿ ಬೊಕ ರೊಟ್ಟಿ ಮಸ್ತ್ ಟೈಮ್ ಆಂಡ್ ತಿನ್ನಂದೆ ಟೇಸ್ಟ್ ಮಲ್ಪೆ ಯಾನ್ ಬಾಯ್ಡ್ ಆಲ್ರೆಡಿ ನೀರ್ಲ ಬರೊಂದುಂಡು ಎನ್ನ. ಪಿಂಕಿಗ್ಲ ಜೋರು ಬಡ ಆತುಂಗೆ ತಿಕೊರ್ಪೆ ಎಲು ಪೂರ ನಿಕ್ಕೆ ಬಡ ಆತನ ನಿಕ್ಕ ಪಿಂಕಿ ಏ ಪಿಂಕಿ. ಉಂದು ಕಿಚನ್ ದ ಪಿದಯ್ಡ್ ಒಂದು ಸ್ಟೋರ್ ರೂಮ್ ದಲ್ಕ ನೆಟೆ ಪೂರ ನಮಕ್ ಬೊರ್ಚಂದಿನ ವಸ್ತುಲೆನ್ ಪೂರ ನೆಟನೆ ದೀತೆರ್ ಬೊಕ ತುಲೆ ಅಲ್ಪ ಪುಚ್ಚೆಲು ಒಣಸ್ ಮಲ್ತೊನ್ಲ ಪುಚ್ಚೆಲೆಗ್ ನೆಟೆ ಯಾನ್ ಒಣಸ್ ಪಾಡುನು ದಾಯೆ ಪಂಡ ಬಿರ್ಕುನ ಪತ್ತುನಗ ಆಡ್ತ್ ಗೆತ್ತುನ ಆಂಡ್ ಬೊಕ ಒಚ್ಚುವ ರಡ್ಡ್ ದಿನ ಒರ ನೆಲ ಒಚ್ಚುನು ಥಂಡ ಉಂಡು ಮಸ್ತ್ ಉಂದು ರೂಮ್ ಮಸ್ತ್ ಚಪ್ಪೆ ಉಂಡು ಕೆಲವು ಸರ್ತಿ ನೆಟೆ ಬತ್ತ್ ಕುಲ್ಲುವೆ ಯಾನ್ ಕಿದೆಟ್ಲ ಆತೆ ಒಂಜಿ ಕುರ್ಚಿ ದೀತೆ ಯಾನ್. ಬೆಚ್ಚ ಆನಗ ಅಲ್ಪ ಪೋತ್ಕೊಳ್ಳುನಿತ್ತೆ ಅಡೆಗೆ ಪೋಂದುಲ್ಲ 2 ಗಂಟೆ ಅಣ್ಣ ನಾನು 4 ಗಂಟೆಗೆ 4.30 ಗಂಟೆ ಅಂಚಿ ಪೇರು ಪತ್ತೊಂದು ಪೋಡು ಒಣಸ್ ಮಲ್ತಿನತ ಸೆಕೆ ಆವೊಂದುಂಡು ಮಸ್ತ್. ಅಲ್ಲ ಎಣ್ಣೆ ನಾನು ಅರ್ತದೊಂಜಿ ಬಾಟಲ್ ಪಾಡ್ದು ಬುಡಿಯೆ ಈತೆ ಆಂಡ್. ಬೊಕ್ಕ ಐತ ಕೊಜಂಟಿನ್ ಪೂರ ದಾದ ಪನ್ಪುನು ದಕ್ಕು ನಾನು ಎಂಕ್ ಗೊತ್ತುಜಿ ಐತ ದಾದ ಪನ್ಪರೆ ಆಪುಂಡು ಅಂದ್. ದಾಯೆ ಪಂಡ ಅವು ಆಲ್ಮೋಸ್ಟ್ ಕರಂಚಿದುಂಡು ಇರೆ ಪೂರ. ಬೊಕ್ಕ ಉಂದು ತುಕ ಏತ್ ದಿನ ಬರ್ಪುಂಡು ಪಂದ್. ಯಾನ್ ಇನಿರ್ದೆ ಟ್ರೈ ಮಲ್ಪೆ. ಇನಿ ಪಾಡುವೆ ಯಾನ್ ಬಯ್ಯ ಪಾಡ್ದು ಮೀಪೆ. ಬೊಕ್ಕ ನಿಗ್ಲೆ ಪನ್ಪೆ ಒಂಜಿ ದಿನ ನೆತ್ತ ರಿಸಲ್ಟ್ ಇಂಗ್ ಎಂಚ ಬೆನಿಫಿಟ್ ಆಂಡ್ ಪಂದ್. ದಾಯೆ ಪನ್ನಗ ಆಲ್ಮೋಸ್ಟ್ ಇಲ್ಲಡ್ ತಿಕ್ಕುನನೇ ವಸ್ತುಲೆನ್ ಪಾಡ್ದೆ ಎಡ್ಡೆ ಎಡ್ಡೆ ಆಪುಂಡು ಅವು ತರೆಕ್ ಎಡ್ಡೆ ಅಂದ್ ಪನ್ಪೆರ್ ಕೆಲವು ಪೂರ. ಅಂಚ ತೂಕ ತೂಲೆ. ಇನಿ ಟಾಂಕಿನ್ ಚೆಕ್ ಮಲ್ತೆರ್. ಒಂದು ಟಾಂಕಿದ ನೀರು ಮಿತ್ತ್ ಸಿಂಟ್ಯಾಕ್ಸ್ದ ಏನನ ಏನನ್ ರಿಪೇರ್ ಮಲ್ಪರೆ ಇತ್ತು ನೆಟ್ ನೆಟೆ. ಅವು ನೀರು ನಮ್ಮ ಟಾಂಕಿ ಬುಡ್ಪದಿ ಗುವೆಲ್ ಅದಾಗ ಓವರ್ ಫ್ಲೋ ಆನಾಗ ನೆಟೆಲ್ಲ ಅಲ್ಪನ ಜತ್ತೊಂದಿತ್ತನ್ಗೆ. ಅದ ಜನ ಬತ್ತಿತ್ತೀರ ಅವೆನ್ ಸರಿ ಮಲ್ಪರೆ. ಅಗುಲು ಪಂಡೆರ್ ಟಾಂಕಿದಲೇ ಅವು ಚೇಳು ಇತ್ತು ನಂದು ಅವು ಉದ್ದದ ಚೇಳುಂಡು ಅವು ಇತ್ತನ್ಗೆ. ಎಂಕುಲು ಪೂರ ಟಾಂಕಿದ ನೀರು ಪೂರ ಪರೊಂದಿತ್ತ. ಅಂಚ ಉಗ್ಗೆಲ್ದನೆ ಬೇತೆ ಕೊಡಪನೋಡು ಪತಾರ್ಪ ಅಂಡ ಗೊತ್ತಾಂತೆ ನೆತ್ತಲ ಪೊರ ಇತ್ತ. ಟಾಂಕಿ ನಮ್ಮ ಚೆಕ್ ಮಲ್ತೊಂದಿಪ್ಪೊಡು ಯಾಪೊಗರ. ಅವು ಕ್ಲೀನ್ ತ ಮಲ್ಪುಂಡು ಯಾಪೊಗರ ಅಂಡ ತೂವೊಂದಿಪ್ಪೊಡು ಆಪುಂಡು. ಅಪಗ ಅಪಗ ತೂವೊಂದಿತ್ತಂಡ ಎಡ್ಡೆ ಅಂದ್ ತೋಜುಂಡು. ಗೊತ್ತಾಪುಜಿ ಐಕ್ ಪೂರ ಏನ ಬೂರುಂಡು ಪಂದ್. ಬೊಕ್ಕ ಬಂದಿತ್ತುಂಡಲ ಬೂರುಂಡು ಉಂದು ಗೊತ್ತಾಂಡ್ ತುಲೆ. ಉಂದು ಟಾಂಕಿಗ್ ಬಾಯಿ ಉಂಡು ಆಂಡಲ ಐಟ್ ಚೇಳು ಚೇಳು ತೂವರೆ ತಿಕ್ಕುಂಡು ಅಗ್ಲೆಗ್ ಸೈತಿತ್ತುಂಡು ಐಟ್. ಅವು ದಾಲ ಆವಂದ್, ತೊಂದರೆ ಇಜ್ಜಿ. ಇರ್ನ ಎದುರುಡೆ ಉಲ್ಲೆತ್ತೆ ಯಾನ್ ಪಾತೆರೊಂದುಲ್ಲೆ ಐತರ್ದ್ ದಾಲ ಆವಂದ್. ಅಂದ್ರೆ ಟೆರಾಸ್ ಡ್ದ್ ವ್ಯೂ ಇಂಚ ತೋಜುಂಡು. ಪೋಯಿನ ಸರ್ತಿ ನೆಕ್ಕ್ ಉಂದು ದೀನಗ ಮಾಡ್ ಮಲ್ಪುನಗ ಯಾನ್ ನೆತ್ತಲ ವೀಡಿಯೋ ಮಲ್ತಿತ್ತೆ. ಅಪಗ ಯಾನ್ ಮೂಲಿತ್ತೆ. ತೂಲೆ ಸೆಟ್ ಮಲ್ದೆರ್ ಲಾಯ್ಕ್ ತೋಜುಂಡು, ಪೊರ್ಲು ತೋಜುಂಡು. ಬೊಕ ಇಂಚಿತ್ತಿನ ಮಾಡ್ ಇತ್ತುಂಡುಂಡತೆ ಇಲ್ಲ್ ಮಸ್ತ್ ತಂಪು ಉಪ್ಪುಂಡು, ಬೆಚ್ಚ ಆಪುಜಿ, ಸೆಕೆ ಆಪುಜಿ ಉಲಾಯಿಡ್. ಅಲ್ಲ ನವಿಲ್ ಪೋಂದುಂಡು. ನೆಟ ಪೂರ ನೆಕುಲು ತಿರ್ಗೊಂದೆ ಜಾಲಡ್ ಪೋಪ ಗರಿತಲ ಬರ್ಪುಂಡು. ಇತ್ತೆ ಕಮ್ಮಿ ಆತ ದಾದಂದ್ ಗೊತ್ತಿಜ್ಜಿ.